ಕರಾವಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗಿಲ್ಲ ಸ್ವಾಗತ. ಗಂಟೆ ಆಯ್ತು ನೋರ್ಂಬ ನಾನು ಸ್ಕೂಲಿಗೆ ಬಿಡ್ತು ಏನು ಸೀದೆ ಹೇಮ ಕನ್ನಡ ಬತ್ತೆ. ಸೊ ಕೆಲವ್ದ ಸಾರೀಸ್ ಪೂರ ಉಂಡು. ಸೊ ಬಾರ್ಡ್ರ್ ಸಾರಿ ತುಲೆ ಮಸ್ತ್ ಶೋಕ್ ಉಂಡು. ಮ್ಯಾರೇಜ್ ಸಾರಿ ತುಲೆ ಪಂಡ ಒಂಜಿ ಫೋಟೋ ದಿತ್ತದು ಒಂಜಿ ಫೋಲ್ಡರ್ ಮಲ್ಪರೆ. ಸೊ ದಯ ಪಂಡ ಸುಮಾರು ಜನ ನಮ್ಮಡ ಸ್ಟಾಕ್ ಏನು ಬೇರು. ಸೊ ಅಕ್ಲಿಗೆ ಎಂಕುಲು ಪೂರ ಪಿಕ್ಕಲ ಸೋಲ್ಡ್ ಆತಿನಲ್ಲ ಉಂಡು ಸೋಲ್ಡ್ ಆವೊಂದಿನಲ್ಲ ಉಂಡು. ಸೊ ಕನ್ಫ್ಯೂಸ್ ಆಪುನತ ಈಗ ಒಂಜಿ ಫೋಲ್ಡರ್ ಮಲ್ತದಿಯರೆ. ಸೊ ಮುರಣೆಂಜಿ ಕಮೆಂಟ್ ಬರ್ತದೆ ಎಂಕ್ ಲಾಭ ಇಜ್ಜಂದೆ ಏರ್ಲ ಬಿಸ್ನೆಸ್ ಮಲ್ಪುಜೇರು ಬಂದು ಆಫರ್ ಕೊರ್ನೆಕ್ ಯಾನ್ ಬಂಡೆ ಎಂಕ್ಲು ಒಂಜಿ ಸಾರಿಗೆ ಕೆಲವು ಎಂಕ್ಲು ಈತಿತ್ತು ರೇಟ್ ಕೊಡ್ತಾ ಒಂದು ಪಂತೆ. ಆ್ಯಕ್ಚುಲಿ ದಾದ ಪನೋಡಂಡ ಎಂಕುಲು ಆಫರ್ ದೀತ ಪಂಡ ಎಂಕುಲು ಕುದ್ದು ಪೋದು ತಮಿಳ್ನಾಡಿಗೆ ಬ್ಯಾಂಗ್ಳೂರು ಪೋದು ಎಂಕುಲು ಎಂಕಲ್ಲ ಚಾಯ್ಸನ್ನು ಮಲ್ತದ್ದು ಎಂಕುಲು ಗೆತ್ತೊಂದಿನ ಆಫರ್ ಏಪ ದೀಪಿನ ಗೊತ್ತುಂಡೆ. ಒಂಜಿ 2 ವರ್ಷ ಸಾರಿ ಒಂಜಿ ವರ್ಷ ಆಯ್ಬೊಕ್ಕ ಪರತ್ತಾಯಿನ ಸೀರೆನ ಆಫರ್ ದೀಪಿನಿ. ಬಟ್ ಎಂಕುಲು ಪೊಸತ್ ಸೀರೆನೇ ಆಫರ್ ದೀತ ಅವು ಕರೆಕ್ಟ್ ಲಾಭ ಇಜ್ಜಂದ ಏರ್ಲ ಬಿಸ್ನೆಸ್ ಮಲ್ಪುಜರು. ಬಟ್ ಎಂಕುಲು ಏನಾಗುತ್ತುಂಡೆ ನಿಕ್ಲೆಗ್ ನಮ್ಮ ಮೋಸ ಮಲ್ತದೆ ಎಂಕುಲ್ದಲ್ಲ ಏರೆಗ್ಲ ಎಂಕು ಬಿಸ್ನೆಸ್ ಮಲ್ಪುಜೇಪಲ್ಲ ಎಂಕುಲು ನಿಜ ತುಲು ಎಂಕುಲ ಸಾರಿಡ ಏನಾದ ಫಾಲ್ಟ್ ಇತ್ತಂಡ ಎಂಕುಲ ಏನು ಪನ್ಪ ಚಾಯ್ಸ್ ಮಲ್ಪುನಾಗ ಕಸ್ಟಮರ್ಗೆ ಫಾಲ್ಟ್ ಇತ್ತಂಡ ಎಂಕುಲ ಪನ್ಪ ಅಂಚ ಮೋಸ ಮಲ್ಪುನ ಉದ್ದೇಶ ಇತ್ತಂಡ ಎಂಕುಲು ಆ ಡ್ಯಾಮೇಜ್ ಸಾರಿ ಎಂಕುಲು ಕಡಪುಡುವ ಅದೆಲ್ಲ ತೂಪುಜರ್ ಏತೋ ಕಸ್ಟಮರ್ ಗೊತ್ತು ಪುಜಿ ಎಂಕಲ್ನ ಸಾರಿದ ಒಂದು ಪಂಡ ಎಂಕುಲು ತೋಜೈನ ಏನಾಕುಲು ಒಂದು ಮಲ್ಪೇರು. ಬಟ್ ಎಂಕುಲ ಐನ ಓಪನ್ ಪೂರ ಮಲ್ತದು ಫಾಲ್ಟ್ ಇತ್ತನ ಎಂಕುಲು ಅಕ್ಕಳ ಅಪ್ಪ ಇಮಿಡಿಯೇಟ್ಲಿ ಪನ್ಪ ಎಂಕುಲ ಸಾರಿಡು ಫಾಲ್ಟ್ ಉಂಡು ಎಂಕುಲು ಅಕ್ಕಳು ಅಮೌಂಟ್ ಪಾರ್ದಿಪ್ಪೇರು. ಬಟ್ ಎಂಕುಲು ರಿಟರ್ನ್ ಮಲ್ಪು ಐನ ಅಂಚಾದಿಪ್ಪುನಾಗ ಮೋಸ ಮಲ್ಪುಜ ಲಾಭ ಇತ್ತುಂಡಲ್ಲ ಮೋಸ ಮಲ್ಪುಜ. ಬಟ್ ಎಂಕುಲು ಆಫರ್ ದೀತಿನ ಪಂಡ ನಮ್ಮ ಕಸ್ಟಮರ್ಗೆ ಒಂಜಿ ಎಡ್ಡೆ ಸೀರೆ ಒಂಜಿ ಎಡ್ಡೆ ರೇಟ್ ತಿಕ್ಕಡ್ ಪಂಪಿನ ಉದ್ದೇಶ ಮಾತ್ರ ಅಂಚ ಆ ಉದ್ದೇಶಕ್ಕೆ ಮಾತ್ರ ಆಫರ್ ದೀತೀನಿ ಅವ ಎಂಕುಲು ಅಂದ್ ಆರ್ ಪಾತೆರ ಏನಿಗ್ಲೆ ಅರ್ಥ ಇಜ್ಜ ಕುಡಾರ ಪನ್ಲೆ ಅಂದ್ ಪೊಕ್ಕಡೆ ಅವ್ಲು ಕುಲೊಂದು ಗೆತನೊಂದಿನ ಕುಲು ಬ್ಯಾಡ್ ಕಮೆಂಟ್ ಕೊರ್ಪಿನಿ ಬೈದಿಜಿ ಇನಿ ಮುಟ್ಟ ಬೈದಿಜಿ ಅಂದವೇ ಅವು ಏರು ನಂಜಲೇರು ಮಾತ್ರ ಅಂಚ ಮೆಸೇಜ್ ಮಲ್ಪುನು ಏಪಲ ಬಾರಿ ಬೇಜಾರು ಅನ್ಬೋದು. ನಾವು ಮೆಸೇಜಿಗೆ ರಿಪ್ಲೈ ಕೊಡ್ತಿಜ್ಜಿ ಲಾಭ ಜನ ಹಾಕಲು ಎಂಗುಲು ಆಫರ್ ದೀತಿನ ಬಂಡ ಒಂಜು ವರ್ಷದ ಪರತ ಸೀರೆನ ಆಫರ್ ದೀತಿ ಎಂಗುಲು ನವರಾತ್ರಿ ದಾನಿ ಆ್ಯಕ್ಚುಲಿ ಒಂದು ಸೀರೆ ಬಿಸ್ನೆಸ್ ಸ್ಟಾರ್ಟ್ ಮಾಡ್ತೀನಿ. ಒಂಜಿ ನವರಾತ್ರಿ ಒಂಜಿ ರಡ್ಡರ ತಿಂಗಳು ಅವು ಸ್ಟಾರ್ಟ್ ಮಾಡ್ತದ್ದು ಪರತ್ತು ಸಾರಿಯಿಂದಲ್ಲ ಎಂಗುಲು ಆಫರ್ ದೀತಿಚ ಎಡ್ಡೆ ಸಾರಿನೇ ಆಫರ್ ದೀತೀನಿ. ಸೊ ನಿಕ್ಲಿಗೆ ಇಷ್ಟ ಅಂಡ ದಿತ್ತೊನ್ಲೆ ಜಿಂಡ ಮನಿ ಪಂದೆ ಕುಲ್ಲುಲ್ಲೆ ಪನ್ಪೆನ್ ದಯ ಬಂಡ ಒಂಜಿ ಕಮೆಂಟ್ ಮಲ್ಪನಾಗ ಅವ್ರಿಗೆ ಹರ್ಟ್ ಔಡು ಬಂದು ಕಮೆಂಟ್ ಮಲ್ಪುನತ್ ಐಟ್ಲ ಗೆತ್ತೊಂದು ನಿಗಳು ತೂಲೆ ಬುಕ್ ಬೋರ್ಡನ್ನ ಕಮೆಂಟ್ ಮಲ್ಪಲೆ ಯಾನ ಐಕ್ ಅಲ್ಪ ಆನ್ಸರ್ ಕೊರ್ಪೆ. ಬಟ್ ನಿಗಳು ಗೆತ್ತೊಂದೇ ಪಾತೇರು ನತ್. ಸೊ ಒಂದಿ ನಮಕೊಂಜ ಒಂಜಿ ಸಾರಿ ದೇರ್ ಇರ್ತದ ಗೋರಿ ಕಟ್ಟಿ ಇನ್ನೊಂದು ಇದು ಬರ್ಕ ಎಂಗ್ಲೆ ಒಂಜಿ ಸಾರಿ ಒಂಜಿ ಪಾರ್ಸಲ್ ದೇರುಂಡು. ಓಕೆ ಹೇಮಕ್ಕನ ಕ್ಲೀನ್ ಮಲ್ಪಾಡು ಯಾನ ಅತ್ನೆಂಟ ಫೋಟೋ ದಿಪ್ಪ ಫೋಲ್ಡರ್ ಮಲ್ಪ ಹೇಮಕ್ಕನ ಏನು ಸ್ಪೆಷಲ್ ತಿಂಡಿ ಬೈದನ್ ಏನು ಉರ್ದೋಸೆನಾ ನಿರ್ದೋಸೆನಾ ಚೂರು ಬರ್ತಿರ್ಲಿ ಓದ್ತಿರ್ ಉರ್ದು ದೋಸೆ ಆಡು ಗ್ರೇವಿನಾ ಅಯ್ಯೋ ಏನು ಎದರ್ ಗೊಜ್ಜೆ ಅವತಾರ್ಪಿನಿ ಟೊಮೆಟೊ ಸಾರು ಚಟ್ನಿ ಮಲ್ದುವರ್ನ ಚಟ್ನಿ ತುಗ ಅಂದು ಸಾರು ಕಡೆದು ಸಾರು ಏನನು ಪೀರೆ ಸುಕ್ಕ ಟೊಮೆಟೊ ಸಾರು ಯಾನ್ ಬರ್ಪಂದು ಗೊತ್ತು ಜರಿಗೆ ಹೆಂಗೂ ರೆಡಿ ಅವು ತುಲೆ ಹೇಮಕ್ಕನ ಮನಸ್ಸು ತುಲೆ ಅರೆಗ್ ರಡ್ಡದಿ ಇದು ಹೆಂಗೆ ಮೂಜಿದೀರು ಓಕೆ ಹೇಮಕ್ಕ ಪಾರ್ಸಲ್ ಪೂರ ರೆಡಿ ಮಾಡ್ತೀರ ಅದೇ ಪೂಪಿನಿ ಅವು ಏನು ಸೀರೆ ಬತ್ತೋಣಾರ. ಓಕೆ ಮಲ್ಪಾರ್ದು ಸೀದೆ ಯಾನು ಇಲ್ಲ ಪೂಪಿನಿ ಗಂಟೆ ಏತಾತನ ಗೊತ್ತೀನಿ ಕಾಲ್ ಕಮ್ಮಿ ಪತ್ರ
ಪಾರ್ಸೆಲ್ ಪೂರ ಪಾಡ್ದು ಹೇಮಕ್ಕ ಕರ್ಮ ಜ್ಯೂಸ್ ಪರ್ಕ ಬಂಡೇರು. ಸೊ ಕರ್ಮ ಜ್ಯೂಸ್ ಪಾಡ್ದು ಹೇಮಕ್ಕ ನಾನು ಇಲ್ಲ ಮುಟ್ಟಕ್ಕಂತ ಬುಡಿಯರು. ಹೇಮಕ್ಕೆ ನಾನು ಇಡೆ ಮುಟ್ಟ ಬುಡಿಯರು ಪಾಪ ಒಂಜಿ ತಂಡ ಅದೆತ್ತು ಕೊರಿಯರು. ಥ್ಯಾಂಕ್ ಯು ಕಿರೆಗ್ ಮೂಲ್ ಕೊನಪಿನಂಚಿನ ದಾಲೆಜ್ಜಿ ಹಾಯ್ ಹೋಲಿ ಹಾತ್ ಜಾಗಿ ಆಜ ಓಕೆ ಇಲ್ಲ ಬತ್ತಿಲಕನೆ ಬಿಗ್ ಬಾಸ್ ಕೋಡೆ ಪಂಡ ಐತೆ ಚಳಿಯತ್ತೆ ಅಂಚಾದ ಎಂಕುಲು ಒಂಚೂರು ನೈಟ್ ಬೇಗ ಜಿಪ್ಪುವ ಒಂಜಿ 9 ಗಂಟೆ ನಾಗಜೆ ಜಿಪ್ಪುವ ಅಂಚ ಬಿಗ್ ಬಾಸ್ ಒರಂಬರೆಗೆ ಸ್ಟಾರ್ಟ್ ಆಪಿನಿ. ಒರಂಬರೆ ಹಿಡ್ದು ಯಾನ್ ಇನಿ ಮುಟ್ಟಲ್ಲ ಬಿಗ್ ಬಾಸ್ ಕಂಪ್ಲೀಟ್ ತೂತಿನಿ ಇಜ್ಜಿ ಮನದಾನೆ ತೂಪಿನಿ. ಒಂತೆ ತೂಪೇನ ಸಾಧ್ಯ ಇತ್ತುಂಡ ಒಂತೆ ತೂಪೆ ಇಜ್ಜಿನ ಕಾಂಡನೆ ತೂಪಿನಿ. ಕಾಂಡೆ 8ವರೆಗೂ ಒಂಜಿ ಎಪಿಸೋಡ್ಸ್ ಉಂಡು. ಕಲರ್ಸ್ ಕನ್ನಡತ್ತು ಏನು ಕಲರ್ ಸಿನಿಮಾಡ ಅಂಚ 12ವರೆಗೆ 12 ಗಂಟೆಗೆ ಕಲರ್ಸ್ ಕನ್ನಡ ಉಂಡು ಕೂಡ ಎಪಿಸೋಡ್ ಪಾಡುವೆರು. ಅಂಚಾದ ಅವಿನೇ ತೂಪಿನಿ ನೈಟ್ ಹೆಂಗೆ ತೂವೇರ್ನೇ ಆಪುಜ್ಜಿ ಅಂಚಾದಿತ್ತೆ ಒಂಜಿ ಶುರು ಆತಂಡ. ಸೊ ಅಂಚೈತೆ ಸೊ ತೂಂದುಲ್ಲೆ ಐತೆ ಅಜಿಪುಗ್ದು ಆಲು ಈಚೆನ ಹಸ್ಬೆಂಡ್ ಇನ್ನಲ್ಲ 19 ನೋಡು ದಯಪಂಡ ಇನಿ ಎನ್ನ ಮಾಮಿನ ಇಲ್ಲಲು ಮಾರಿ ಅಂಚ ಗಿಡ ಪುನೊಂಜಿ ಮಾರಿ ಉಂಡತೆ ಅವು ಅಂಚ ಅತ್ತಿಗೆ ನವುಲ್ಲ ಬರ್ರೆ ಬಂತೀರು ಅಡೆಗ್ಲ ಬರ್ರೆ ಬಂತೀರು. ಸೊ ಈನ ಮಲ್ಪುಂಗೆ ಗೊತ್ತುಜ್ಜಿ ರಡ್ಡು ಕೊಡಿಗ್ಲ ಪೋಡಾಪುಂಡು ಬೇಜಾರಾಪುಂಡು ಆಗ್ಲೇ ಬತ್ತಿಜಿನ್ನ ಈಗೋಸ್ಕರ ತೂಕ ಒಡೆ ಪೂಪಿನ ಬಂದು ಪೋಡು ರಡ್ಡು ಕೊಡಿಗ್ಲ ಅಡ ಹೊನಸೋರು ಮಲ್ಪುಂದು ಗೊತ್ತುಜ್ಜಿ ಇಂಕ ಏನ ಹಸ್ಬೆಂಡ್ ಅಡಕ್ಕೆ ನೋಡು ತೂಕ ಐಕ್ಯಾನ ಇನ್ನಿದಾಲ ಮಲ್ದಿಜ್ಜಿ ಅಂಚೆನೆ ಅನ್ಕ ಅಂಚಾದ ಕಾಡಾನು ಇಡೆ ಪೋಯ್ನಿ ಹೇಮಕನ್ನಡೆ ಐದೊಕ್ಕ ಮಧ್ಯಾಹ್ನ ಏನಲ್ಲ ಕನ್ಪಂಡ ಇಜ್ಜಿನ ಒರಿ ಉಂಡತೆ ಈಗೋಸ್ಕರ ನುಪ್ಪು ಕಜಿಪು ಒರಿ ಉಂಡತೆ ಈಗೋಸ್ಕರ ಇನಿ ಒರಿನ ಮನದಾನಿ ಪೊಕ್ಕಡೆ ವೇಸ್ಟ್ ಮಲ್ಪೊಡು ಏರ್ಲ ತಿನ್ಪುಜೇರು ಈಗೋಸ್ಕರ ನಾನು ಮಲ್ದಿಜ್ಜಿತ್ತೆ ನನ್ನ ಹಸ್ಬೆಂಡ್ ಏನಲ್ಲ 19 ಬಂದು ಆಯ್ ದಾದಾ ಏನಂಡು ನೀರು ಪಾಡು ಬರ್ತಾರಾ ಬೈಯಾಗ ಗಾನಗ ಟೋಸ್ಟ್ ಏನ ಬಿರೌಡು ಕಜಿಪಾ ಬಿಚ್ಚಿತ್ತೆ ಬಾಕ್ಸ್ ಎಲ್ಲಿ ಒಂದುಂಡ ಕ್ರಮೇಣ ಬಾಕ್ಸ್ ಎಲ್ಲಿ ಒಂದುಂಡ ಅಂದ ಅದಿಯೋ ದಾದಾತಂಡು ಗಾಡಿ ఇంకా బడా పుణ్య ఇంగ్లాగ్ ఇన్ని చికెన్ సుక్క బయదంతలే ಟೇಸ್ಟ್ ಮಾಡ್ಬೇಕ ಸೂಪರ್ ಉಂಡು ಕಜಿಪು ಕಜಿಪಣ್ಣ ಕಜಿಪು ಟೈಸನ್ ಗೋರಿದ ಟೇಸ್ಟ್ ನಮ್ಮ ಏತು ಮಸಾಲೆ ಪಾಡೋಣತೆ ರುಚಿ ನಲ್ಲ ಜಾಸ್ತಿ ಆಪಿನ ತಂದೆ ಕಮ್ಮಿ ಆಪುಜಿ ಟೈಸನ್ ಗೋರಿಗೆ ಏತು ನಮ್ಮ ಎಂಚ ಬಂಡಲ ಅಯ್ಯೋ ಹಲೋ ನೀರು ಬನ್ನ ಕಜಿಬ್ ಖಾಲಿ ಅಮ್ಡು ಮೇಘಾಲಯ 3, 2, 1 ಬ್ಯಾಂಗಲ್ ಬಂಗಾರಿ ಬ್ಯಾಂಗಲ್ ಬಂಗಾರಿ ಬ್ಯಾಂಗಲ್ ಬಂಗಾರಿ ಬ್ಯಾಂಗಲ್ ಬಂಗಾರಿ ಐಟ್ ಹಾಕಿರುಂಡ ಫೀಲಿಂಗ್ ಕಣ್ಣಲ್ಲಿ ಹುಯ್ಯೋ ಲಗೋರಿ ಬ್ಯಾಂಗಲ್ ಬಂಗಾರಿ ಬ್ಯಾಂಗಲ್ ಬಂಗಾರಿ